ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ. ಯಾನು ನಿಂತುಲೆ ಒಂಜಿ ಸಾಫ್ಟ್ವೇರ್ ಕಂಪೆನಿಡ್ ಈ ಸಿಸ್ಟಮ್ನ ಪೂರ ಎಂಚ ಅನ್ಬಾಕ್ಸ್ ಮನ್ಪನ ತೊಯ್ಪಂದುಲ್ಲ ಪಂಡ ಅಯ್ನ ಎಂಚ ಓಪನ್ ಮನ್ಪೆರ್ತುಲೆ ಇಂದನ್ ಪೂರ ಸಾರಿಗತೆ ಇನ್ಸ್ಟಾಲೇಷನ್ ಮಂತು ದೀನ ಒಂಜಿ ಸಿಸ್ಟಮ್ನು ಇಂದೆನು ಎಂಚಾಗ್ಲಿ ಅನ್ಬಾಕ್ಸ್ ಮನ್ಪೆರ್ದು ಅನ್ಪೈನ ನೀಗ್ಲೇ ತೊಯ್ಪಂದುಲ್ಲೆ ಪಂಡ ಆಗ್ಲೇಗ್ ಒಂಥರ ನಮ್ಮತ್ತೆ ಒಂಜಿ ಊರುಡು ಪೂರ ಕೋರಿ ಸಜ್ಜಿ ಮನ್ಪತ್ತ ಆ ರೀತಿಡ್ ಅಯ್ನ ಓಪನ್ ಮಂತುದುಲ್ಲೆ ಪಂಡ ಆಗ್ಲೇಗ್ ಒಂಜಿ ದಿನಕ್ಕೂ ಈತ ಸಿಸ್ಟಮ್ನು ಅನ್ಬಾಕ್ಸ್ ಮನ್ಪೊಂದು ಒಂಜಿ ಟಾರ್ಗೆಟ್ ಉಪ್ಪುಂಡು. ಸೊ ಐಕೋಸ್ಕರ ತುಲೆ ಇತ್ತೊಂಜಿ ಮಲ್ಲ ಒಂಜಿ ಡೆಸ್ಕ್ಟಾಪ್ನ ತುಲೆ ಪಂಡ ತುಲೆ ಎಂಚಾಗ್ಲು ಅಯ್ನ ಅನ್ಬಾಕ್ಸ್ ಮಂತೊಂದುಲ್ಲೆ ತುಲೆ ಪಂಡಾಗ್ಲೆಗ್ ಅಂಚಿನ ಒಂಜಿ ಸಂಗತಿ ಅಜ್ಜಿ ಪಂಡ ನಮಕ್ ಪುರದಾಯ್ತ ಪಾಪಂಡ ಒಂಜೊಂಜಿ ಸಿಸ್ಟಮ್ ದಿತ್ತಾನಾಗ ಅಯ್ನ ನಮ್ಮ ಬಂಗಾರದ ಅಂಜನೆ ತೂಪ ಪಂಡ ನಮಕ್ ಓಲು ಕಟ್ಟಾಪುಂಡ ದಾನ ಆಪುಂಡ ಅಂದದು ಮುಗ್ಲಿ ಪುರ ಅಂಚ ಸಂಗತಿ ಇಲ್ಲ ತುಲೆ ಈ ಸೈಡ್ ತಟಪಟ ಕೊಯ್ಯರು ಅಯ್ನ ಓಪನ್ ಮಂತೆರು ತುಲೆ ಈ ರೀತಿ ಓಪನ್ ಮಂತದೇನು ಅನ್ಬಾಕ್ಸ್ ಮನ್ಪೇರು ಪಂಡಾಗ್ಲೆಗ್ ಈತ್ ಸಿಸ್ಟಮು ಓಪನ್ ಮನ್ಪುಡು ಬಂದು ಟಾರ್ಗೆಟ್ ಉಪ್ಪುಂಡು ಐಕೋಸ್ಕರ ಪಟ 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 ಮಂತೊಂದುಪ್ಪೇರು ತುಲೆ ತೆಂದುಂತೆ ಓಪನ್ ಮಂತೆರು ಓಪನ್ ಮಂತನಾಗ ಐನುಲೈಡ್ ಮುಕ್ಕಲಂಶಲ ಫುಲ್ಲು ಬಾಕ್ಸ್ಲೆ ಕವರ್ ಆಪುಂಡು ತುಲೆ ಐನ ಕೇಬಲ್ ಬೊಕ್ಕ ಐನ ತಿರ್ತ ಸ್ಟ್ಯಾಂಡ್ ಪೂರ ಈ ರೀತಿಡ್ ಉಪ್ಪುಂಡು. ಪಂಡೊಂದು ಸಾಫ್ಟ್ವೇರ್ ಕಂಪೆನಿಂದು ಸಿಸ್ಟಮ್ಗಳು ತುಲೆ ಇತ್ತದುಲೆ ಉಲಾಯ್ತ ಮಲ್ಲ ಡೆಸ್ಕ್ಟಾಪ್ ಆಯ್ನ ತುಳೆಂದು ಪೂರ ಐನ ಕೇಬಲ್ ಬೊಕ್ಕ ಐನ ಸ್ಟ್ಯಾಂಡ್ ಪೂರ ಈ ರೀತಿ ದೀಪೆರಾಗ್ಲು ಪಂಡಂದೇನಂಜಿ ತೂನಗ ಎಂಕಾಪುಂಡು ಒಂಜಿ ಮಲ್ಲ ಒಂಜಿ ಕೂರಿನ ಸಜ್ಜಿ ಮಂತದ್ದು ಪೊಟ್ಟೆ ಕರ್ಲು ಪೂರ ಬೆತೆ ಬೆತೆ ದಿಪ್ಪತ್ತ ಆ ರೀತಿ ಒಂಜಿ ಫೀಲಿಂಗ್ ಬರೋದುಂಡು. ಪಂಡ ಮುಗ್ಲೆಗಂಚಿನ ಸಂಗತಿ ಅಜ್ಜಿ ಪಂಡ ಮುಗ್ಲು ಏತೋ ಇಂಚಿನ ಸಿಸ್ಟಮ್ನ ತೂತೆರು ಬುಕ್ಕ ಇಂಚಿನವೇ ವರ್ಕ್ ಅಪಗಳಿಗೆ ಮಲ್ಲ ಸಂಗತಿ ಅಪ್ಪಜಿ ಇತ್ತೆ ತುಲೆ ಇಂಚೈನ ಪೂರ ಪತ್ತೊಂದು ದಿನೊಂದುಲೆ ತುಲೆ ಪಟ ಪಟ ಅಂದು. ಸೊ ಇತ್ತೆ ಇಂದೇನು ಪೂರ ಇಂಚ ಓಪನ್ ಮಂತ್ ದೀಪನ ಒರಿಯನ ಬೇಲೆ ಬುಕ್ಕ ಇನ್ನು ಪೂರ ಫಿಕ್ಸ್ ಮಂತ್ ಮಾಡ್ಪುಂಡ ಬುಕ್ ಒರಿಯನ ಬೇಲೆ ಬುಕ್ಕೊಂಜಿ ಜನತ ಬೇಲದ ಪಂಡ ಇನ್ನ ಪೂರ ಸಿಸ್ಟಮೆಟಿಕ್ ಆದ್ ಐಕ್ ಕನೆಕ್ಷನ್ ಆವಡ ಸರಿ ಉಂಡ ಎಂಚೊಂಡ ಅನ್ನೋದು ಐನೊಂಜಿ ತೂಪುನ ಬೇಲೆ ಬುಕ್ ಒರಿಯಗೊಪ್ಪುಡು. ಸೊ ದೆಟ್ ತುಲೆ ಈತ್ ಮಲ್ಲ ಒಂಜಿ ಮಲ್ಲ ಡಿಸ್ಪ್ಲೇ ಉಪ್ಪುಂಡು ಪಂಡ ಇನ್ನು ಪೂರಾಗ್ಲು ಓಪನ್ ಮನ್ಪುಜೆರ್ ಪಂಡಾಗ್ಲೆಗ್ ಐನ ಪಾರ್ಟ್ ಪೂರ ಸೆಟ್ ಮಂತ್ ಪಿದೆ ದೀಪೆರ್ ಬುಕ್ಕದ ಬೆಲೆ ಬುಕ್ ಒರಿಯಾಗ್ ಸೊಲೆತ ಇಟ್ಟಿನ ಕವರ್ನ ಪೂರ ದೆತ್ತದು ಈ ರೀತಿ ದಿಡ್ದು ಬೋಡು ಆ ಒಂಜಿ ಜಾಗೆಡ್ ಬುಕ್ಕೊರಿ ಬತ್ತದು ಬುಕ್ಕೊಂಜಿ ಜನ ಬತ್ತದು ಐನ ಪೂರ ಫಿಕ್ಸ್ ಮನ್ಪುನಂಚಿನ ಜನ ಬುಕ್ಕೊಂಜಿ ಜನ ಐನ ಪೂರ ಕನೆಕ್ಷನ್ ಪೂರ ಕೊರ್ಪುನಂಚಿನ ಜನ ತುಲೆ ಇತ್ತಾಗ್ಲು ತುಲೆ ಐನ ಪೂರ ತಾರ ಮರ ಪಾರ್ತದು ಐನ ದಿಡ್ಪೆರಾಗ್ಲು ಪಂಡಾಗ್ಲೆಗ್ ಅಂಚಿನ ಒಂಜಿ ಸಂಗತಿ ಇಜ್ಜಿ ತುಲೆತೆ ಮೌಸ್ ಪೂರ ಓಪನ್ ಮಂತ್ ದಿಯೆ ತೊಲೆಂದು ತಿರ್ತ ಐನ ಸ್ಟ್ಯಾಂಡ್ ತೊಲೆ ಒಂದು ತಿರ್ತ್ ಆ ಸಿಸ್ಟಮ್ ಉಂತೆರ ಬಡದು ತೊಲೆ ಐನ ಅಂಚ ಒಂಜಿ ಪೂರ ಓಪನ್ ಮಂತ್ ಸೆಟ್ ಮಂತ್ ದೀವಡು ಪೂರ ಇಲ್ಲ ತೊಲೆ ಅವು ಏತ್ ದಿನ್ನುಂಡ ಸುಮಾರು ದಿನ್ನುಂಡು ಅವು ಒಂಜಿ 2-3 ಕಿಲೋ ಉಂಡವು. ಸೊ ಕೈಟ್ ದೇರಿಪಿರ ಅಬ್ಜಿ ಇಂದ ಇಕ್ಕೊಂಜಿ ಮಲ್ಲ ಒಂಜಿ ಮಿತ್ ಇಂದೆನ ಐನ ಡೆಸ್ಕ್ಟಾಪ್ ಉಂತೆರ ಬಡದು ಒಂಜಿ ಸ್ಟ್ಯಾಂಡ್ ತೊಲೆ ಐಕಾಯ್ ಈತ್ ಒಂಜಿ ಸೀತ್ ಮಂತ್ ದೀಪೆ ಬುಕ್ಕ ಬಾಕಿತನೇ ಬತ್ತದು ಪಿರ ಒಂಜಿ ಆಯನೊಂಜಿ ಬೆಲೆ ಬೇತೆಪ್ಪುಂಡು. ತುಲೆ ಈ ರೀತಿಡ್ ಇನ್ಸ್ಟಾಲೇಷನ್ ಆಪುಂಡು ತುಲೆ ನೀಟ್ ಅದು ತುಲೆತೆ ಫೈನಲ್ ಅದು ಮಾತೆಲ್ಲ ಬತ್ತು ಸೆಟ್ ಮಂತ್ ದಿಯರು. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.